இந்த மாதிரி சில்லறை உண்டா சில்லறை உண்டா 510 சில்லறை உண்டா 110 சில்லறை உண்டா 210 சில்லறை உண்டா 10 சில்லறை உண்டா 1 சில்லறை உண்டா. ನಮಸ್ಕಾರ, ಎನ್ನ ಮಾತು ಅನ್ನಕ್ಕೆ ಎನ್ನ ವೀಡಿಯೋನ ಸುರು ತುಪ್ಪನಾಡ ಸಬ್ಸ್ಕ್ರೈಬ್ ಮಲ್ಪನಾಡ ಸಬ್ಸ್ಕ್ರೈಬ್ ಮಲ್ಪಲೆ ಕೆಂಪು ಬಟನ್ ಉಂಡು ಅಂಚನ ಲೈಕ್ ಒತ್ತುಲೆ ಒಂಜಿ ಕಮೆಂಟ್ ಮಲ್ಪಲೆ ಅಂಚನೆ ನಿಂಗ್ಲ ದೋಸ್ತಿನಕ್ಲೆ ಮಾತ ಈ ವಿಡಿಯೋನ ಶೇರ್ ಮಲ್ಪಲೆ ಮಾತೆರಗ್ಲೆ ಈ ವಿಡಿಯೋ ಎತ್ತಾడు ಅಂಚನೆ ಬಲೆ ವಿಡಿಯೋ ಸ್ಟಾರ್ಟ್ ಮಲ್ಪುಗ. ಚಿಲ್ಲರೆ ಕಾಸು ಚಿಲ್ಲರೆ ಕಾಸು ಪನ್ನಗನೆ ಒಂಜಿ ಕಾಮಿಡಿ, ಚಿಲ್ಲರೆ ಕಾಸು ಪನ್ನಗನೆ ಒಂಜಿ ಸಂತೋಷ, ಚಿಲ್ಲರೆ ಕಾಸು ಟನ ಟನ ಸೌಂಡ್ ಆನನೆ ಒಂಜಿ ಖುಷಿ. ಇತ್ತದ ಕಾಲಡು ದುಂಬುದ ಕಾಲಡು ಚಿಲ್ಲರೆ ಪನ್ನಗ ಮಾತೆರ್ಲ ಆಲೋಚನೆ ಮಲ್ಪುನಂಚಿನ ನಟ್ಟು ನಾಯಿ ಒಂಜಿ ರೂಪಾಯಿ ಪಂಡ ನಟ್ಟು ನಾಕ್ಲೆ ಚಿಲ್ಲರೆ ಕಾಸು ಪನ್ನಕ್ಕೆ ನಟ್ಟು ಚಿಲ್ಲರೆ ಕಾಸು ನಟ್ಟು ನಾಕ್ಲಿಗೆ ಪಾಡ್ಲೆ ಚಿಲ್ಲರೆ ಕಾಸು ನಟ್ಟು ನಾಕ್ಲಿ ನಮಕ್ ಅಗತ್ಯ ಚಿಲ್ಲರೆ ಕಾಸು ಬಣ್ಣ ನಮಕ್ ಮಲ್ಲ ಮಲ್ಲ ನೋಟು ಗೆನ್ಪುನ ನೋಟು ಈ 1 ರೂಪಾಯಿ 2 ರೂಪಾಯಿ ಕಾಯಿನ್ ಮತ್ತು ಬರ್ಚೆ ಮತ್ತು ನಟ್ಟು ನಾಕ್ಲಿ ಪಾಪದಾಕ್ಲಿ. ಇತ್ತೆ ಏತು ಅಭಿವೃದ್ಧಿ ಆತಂಡು ಪಂಡ ನೋಟು ಬರೋಣ ಬದಲು ಇತ್ತೆ ಚಿಲ್ಲರೆ ಕಾಸಿಗೆ ಜನಕ್ಕೆ ಬಾಯಿ ಬಿಡೋದಿಲ್ಲೇರು. ಈ ಟಿನಿ ಟಿನಿ ಸೌಂಡ್ಗೆ ಮಾತೆಲ್ಲ ಖುಷಿ ಚಿಲ್ಲರೆ ಕಾಸು ಮಾರೆ ನೋಡ ಚಿಲ್ಲರೆ ಉಂಡ್ಯಾ ಸುಮಾರು ಕಂಡಕ್ಟರ್ನಕ್ಲಂತೂ ಖುಷಿಯೇ ಖುಷಿ. ಒಂಜಿ 100 ರೂಪಾಯಿದ ಒಂಜಿ ಒಂಜೊಂಜಿ ರೂಪಾಯಿದ ನೂದು ನೂದು ರೂಪಾಯಿದ ಕಾಯಿನ್ ಗಣತ ಕೊರ್ನಂದ್ರೆ ಅಕ್ಲು ಒಂಜಿ ಅಕ್ಮ ಸಂತೋಷನ ಬತ್ತಿ ದೇವರು ತಿಕ್ಲಕ್ಕೆ ಅಕ್ಲಿ. ಕೆಲವರು ವಾಸ್ತಿಗೆ ಬೈದರು ನಟುನಕ್ಲ ಚಿಲ್ಲರೆ ದೆತ್ತ ಅಕ್ಲೆ ನೋಟ್ ಕೊರ್ದು ಪೋಪುನಕ್ಲು ಉಲ್ಲೇರು. ಐಟ್ಲ 1 ರೂಪಾಯಿ ಕಮ್ಮಿ ಒಂತ ಅಕ್ಲೆ ಅಕ್ಲೆ ಕೊರ್ದು ಎತ್ತ ಜನ ಯಾನ್ ತೂತೆ ಪಂಡ ಚಿಲ್ಲರೆ ಕಾಸಿಗೆ ಏತ್ ಡಿಮ್ಯಾಂಡ್ ಪಂಡ ಇತ್ತೆ ಚಿಲ್ಲರೆನೇ ಇಜ್ಜಿ. ಈ ಜನಕ್ಲು ಪನ್ಪಿರತ ಆನು ಪೊಣ್ಣು ವಿಷಯ ಮದುವೆ ವಿಷಯ ಪನ್ಪಿರು ಇತ್ತೆ ಪೊಣ್ಣೇ ಇಜ್ಜಿ. ಪೊಣ್ಣುಗೆ ಏತ್ ಡಿಮ್ಯಾಂಡ್ ಪಂಡ ಒಂಜಿ ಪೊಣ್ಣುಗು ನಾಲೈನ್ ಆನುಗುಲ ಕೊಂಡಿಗೆ ಪ್ರಪಂಚ ಪೊಣ್ಣುನ ಸಂಖ್ಯೆ ಕಮ್ಮಿ ಆದ ಅಂಚನೆ ಚಿಲ್ಲರೆ ಸಂಖ್ಯೆ ಎಲ್ಲ ಕಮ್ಮಿ ಆದ ಮಾತೆಲ್ಲ ಚಿಲ್ಲರೆಗೆ ಬಾಯಿ ಬಡ್ಪುಂಡು. ಈ ನಮ್ಮ ದೇಶದ ಒಂಜಿ ಕೇಂದ್ರ ಸರ್ಕಾರ ಒಂಜಿ 2000 ನೋಟು ಮಲ್ತಂದ್ರೆ ಕಾಸೆ ಇಜ್ಜಿ, ಕಾಯಿನ್ಗೆ ಬಿಲೆನೇ ಇಜ್ಜಿ. 1 ರೂಪಾಯಿ 2 ರೂಪಾಯಿ ಮುರ್ಕುದು ಪೋಂಡು ತಾಳೆ ಇಜ್ಜಿ. 1 ರೂಪಾಯಿ 2 ರೂಪಾಯಿ ನಿಂಚ ಟಾರ್ಚ್ ಪಟ್ಟದ ನಾಡೋಡ 1 ರೂಪಾಯಿ ಉಂಡು ಮರೆ 1 ರೂಪಾಯಿ ಏ ಕಾಯಿನ್ ಮೀನು ಉಂಡು ಬೂರ್ದು ಮೀನು ಉಂಡು ಕಾಯಿನ್ ಯಾನ್ ಏತ ಜನಕ್ಲೆ ತೂತೆ ಕಾಯಿನ್ ನಾಡೊಂದು ಪೋಪುನಾಲ್. ಈ 2000 ನೋಟು ಕೊಂಡು ಎಲ್ಲ ಖುಷಿ ಆಪುಜಿ ಏರೆಗ್ಲ ಇತ್ತೆ ಇತ್ತೆ ಚಿಲ್ಲರೆ ಚಿಲ್ಲರೆ 1 ರೂಪಾಯಿ 2 ರೂಪಾಯಿ 4 ರೂಪಾಯಿ ಕೊಂಡು 5 ರೂಪಾಯಿ ಮತ್ತು ಕೊಂಡು ಭಾರಿ ಖುಷಿ ಜನಕ್ಲೆಗ್. ಚಿಲ್ಲರೆ ಕಾಸು ಮರೆ ಎನ್ನಡ ಚಿಲ್ಲ ವಾಲೆಯವರಿಗೆ ಎತ್ತುದು ಮಣ ಮೊರನೇರೆ ಚಿಲ್ಲರನೇ ಕಾಣುತ್ತದು 15 ಲಕ್ಷದ ಕಾರ್ ದೆತ್ತೆಗೆ ಐನ್ ಗೆನ್ಪರ್ನೇ ಒಂಜಿ ವಾರ ಬೋಡಾತದೆ ಅಲ್ಪ ಸ್ಟಾಫ್ನಕ್ಲೆಗ್. ಚಿಲ್ಲರೆ ಕಾಸ್ದ ಮಹಿಮೆ ಇತ್ತೆ ಚಿಲ್ಲರೆ ಕಾಸ್ದನೆ ಮಹಿಮೆ ಚಿಲ್ಲರೆ ಇಜ್ಜಿ. ನಮ್ಮ ಒಂಜಿ 500 ರೂಪಾಯಿನ ಪತ್ತು ಯಾನೇ ಸರ್ತಿ ಆತೆ 500 ರೂಪಾಯಿ ಕೊರ್ನಂದ್ರೆ ಅವಳು ಅಗಲ ಚಿಲ್ಲರೆ ಇಜ್ಜಿ. ನಮ್ಮ ಚಿಲ್ಲರೆ ಕಾಣ್ತವಲ್ಲ ಅಕಲೇಡಿ ನಾಟಕ ಆಮೆ ಈಮೆ ಕೊಂಡು ಚಿಲ್ಲರೆ ಈಯೆ ಕಾಣ್ತಬಲ್ಲ ಕಾಣ್ತಬಲ್ಲ ಪಂತ ಪೋಪೆರ್ ಎಂಕುಲು ಇಂಚ ಕಾಣ್ತಬೋದು ಇಂದು ಚಿಲ್ಲರೆ ಉಂಡೆ 500 ರೂಪಾಯಿದ ಇಜ್ಜಿ ಚಿಲ್ಲರೆ ಉಂಡೆ ಇಜ್ಜಿ ಚಿಲ್ಲರೆ ಉಂಡೆ ಇರುಂಡೆ ಇಜ್ಜಿ ಅವ್ಳು ರಿಕ್ಷಾದ ಚಿಲ್ಲರೆ ಕೊರ್ಲೆ ಮರ ಅಣ್ಣ ಚಿಲ್ಲರೆ ಕೊರ್ಲೆ ಚಿಲ್ಲರೆ ಇಜ್ಜಿ ಮರ ಚಿಲ್ಲರೆ ಅಂಟ ಒಂಜಿ ನಾಯಿ ಬೇತೆ ಅಕ್ಲು ರಿಕ್ಷಾದಕ್ಲ ಬೆಚ್ಚನೆತ್ತೆ ರಿಕ್ಷಾದಕ್ಲ ಪಾತ್ರ ಪಂಡ ಅಕ್ಲು ಬೆಚ್ಚಾಡು ಅಕ್ಲು ದಾಲ ಕಾಸ ಒಂದು ಪೂಜೆ ಅಕ್ಲು ಮಂಕರ್ ಬೆಚ್ಚಾಡು ಪೇರು ಚಿಲ್ಲರೆ ಕಾಸತ್ತೆ ನಿಕ್ಕು ಮೂಜಿ ಕಾಸ್ತಾಯ ಅಕ್ಲ ನೆರಡೆ ನೆರಡೆ ಬರ್ಚಿ ಬಂದು ಆಮೇಲೆ ಚಿಲ್ಲರೆ ಇಜ್ಜಿ ಬೊಕ್ಕ ಲಾಸ್ಟ್ 500 ರೂಪಾಯಿ ಚಿಲ್ಲರೆ ಕೊಡ್ಲಿ 500 ರೂಪಾಯಿ ಚಿಲ್ಲರೆ ಕೊಡ್ಲಿ 500 ರೂಪಾಯಿ ಚಿಲ್ಲರೆ ಅಣ್ಣ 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 500 ರೂಪಾಯಿ ಚಿಲ್ಲರೆ ಕೊಡ್ಲಿ ಚಿಲ್ಲರೆ ಕೊಡ್ಲಿ ಚಿಲ್ಲರೆ ಕೊಡ್ಲಿ ಒಂದು ಬಂದು ಲಾಸ್ಟ್ 500 ರೂಪಾಯಿ ಕೊಡ್ಲಿ 500 ರೂಪಾಯಿ ಕೊಡ್ಲಿ 500 ರೂಪಾಯಿ ಕೊಡ್ಲಿ ಅಣ್ಣ ಅಣ್ಣ 500 ರೂಪಾಯಿ ಕೊಡ್ಲಿ ಅಣ್ಣ 500 ರೂಪಾಯಿ ಕೊಡ್ಲಿ ಅಣ್ಣ 500 ರೂಪಾಯಿ ಕೊಡ್ಲಿ 500 ರೂಪಾಯಿ ಕೊಡ್ಲಿ ಅಣ್ಣ ಚಿಲ್ಲರೆಗೆ ಎನ್ನೋ ಬದಲು ನಮ್ಮನೆ 500 ರೂಪಾಯಿ 500 ರೂಪಾಯಿ ಕೊರ್ಲಿ ಅಣ್ಣ ನಟ್ಟು ನಕ್ಲಾದು ಪಾಪ ಚಿಲ್ಲರೆ ಕಾಸು ಕೇನ್ ಕೇಂದು ಲಾಸ್ಟ್ ನಮ್ಮ ನಟ್ಟು ನಕ್ಲಾದು ಪಾಪ ಈ ಪರಿಸ್ಥಿತಿಗೆ ಬೈದುಂಡು. ಬೊಕ ಲಾಸ್ಟ್ ನಟ್ಟನೆ ನಾನ ಬಲ ಬಲ ಇಟ್ಟು ಬಲ ಮುಳ್ಗುಳ್ಳು ಬಲ ಎನ್ನೊಟ್ಟಿಗುಳ್ಳು ಬಲ ನಮ್ಮ ರಡ್ಡು ಜನ ಚಿಲ್ಲರೆ ಕೊಡ್ಲಿ ಚಿಲ್ಲರೆ ಕೊಡ್ಲಿ 500 ರೂಪಾಯಿ ಕೊಡ್ಲಿ 500 ರೂಪಾಯಿ ಕೊಡ್ಲಿ ಕೇನ್ಕ ಬಲ ಬೈ ಆ ಪರಿಸ್ಥಿತಿಗೆ ಬೈದು ಚಿಲ್ಲರೆದ ಕೊರತೆ. ಮಾತ ದೇಶ ಇಡ್ಲ ಅಭಿವೃದ್ಧಿ ಆಪುನಂಚಿನ ಸಂದರ್ಭ ಮೊಳ ಮೊಳ ನೋಟಿ ಉತ್ಪತ್ತಿ ಆವೊಂದು ಬರ್ಪುನಂಚಿನ ಸಂದರ್ಭ ಮೂಲು ಚಿಲ್ಲರೆ ಕಾಸು ಉತ್ಪತ್ತಿ ಮಲ್ಪುಲೆ ಪಂಡುದು ಒಂಜಿ ನಟ್ಟುನಂಚಿನ ಪರಿಸ್ಥಿತಿ ಬೈದು ನಂಗೆ ಮಾತ ಕಾಯಿನ್ ಇಜ್ಜಿ ಕಾಯಿನ್ ಇಜ್ಜಿ ಮತ್ತೆ ಕಾಯಿನ್ ಕೊರ್ಲೆ ಕಾಯಿನ್ ಕೊರ್ಲೆ ಮಾರೆ ಕೆಲವರು ಕಾಯಿನ್ ಕೊರ್ಜಿರ ನೆರಡೆ ನೆರಡೆ ನಮ್ಮದು ಆಯಿ ಈ ಪರಿಸ್ಥಿತಿ ನಮ್ಮದು ಆಯಿ ಅಭಿವೃದ್ಧಿ ಆತ ಅಂತ ನಮಕ್ಕೆ ಮಂಡೆ ವಿಚಾರ ಮಾಡುವ ನಮಗೆ ದುಂಬುದಲ್ಲ ಕಾಯಿನ್ ಕಾಯಿನ್ ಒಂಜೊಂಜಿ ರೂಪಾಯಿ 2 ರೂಪಾಯಿ ವ್ಯವಹಾರ ಅಂತ ತೋಲಿ ಈ 2000 ನೋಟು ಬತ್ತಂದ್ರೆ ಅವು ಬತ್ತಂದು ಬತ್ತ 500 ರೂಪಾಯಿ 1000 ನೋಟು ಹೆಚ್ಚಿ 500 ರೂಪಾಯಿದನೇ ಚಿಲ್ಲರೆ ತಿಕ್ಕುಜಿ ನನ್ನ 2000 ತಿಕ್ಕುವ ಅಂಡೆ ಬಿರ್ಕಿಲಿ ಕಾದಿತ್ತು 2000 ಪಿರ ಪೋಂದು ಜನಕ್ಲು ಮತ್ತು 2000 ಇತ್ತಿನಕ್ಲು ಮತ್ತು 2000 ಚಿಲ್ಲರೆ ಬುಡ್ಲೆ 2000 ನೋಟು ಏರೆಗಾಲ ತೋಜನ್ ಅಕ್ಲ ಬರ್ಚ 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 ಅಕ್ಲೆ ಗುಮಾನ ಬುಜಿರ್ ಮಾರೆ 2000 ಅಕ್ಲೆ ಬರ್ಚಿ ಕೊರಂಡೆಲ್ಲ ಬರ್ಚಿ ಚಿಲ್ಲರೆ ಕಾಸು ಅಲ್ಲ ಬೂರ್ದಿತ್ತನ ಪಿಜ್ಜು ಉಂಜು ಪಿಯೋ ಉಂಜು ಪಿ ಉಂಜು ಪಿ ಉಂಜು ಪಿ ಉಂಜು ಪಿ ಬುಡ್ದು ಪಿಜ್ಜಿ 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 ಪಿ 1 ರೂಪಾಯಿಗೆ ಆತು ಡಿಮ್ಯಾಂಡ್. ನಾನದ ಕಾಲ 1 ರೂಪಾಯಿ 5 ಪೈಸೆ 4 10 ಪೈಸೆ ಕೂಡ ಬರ ಸಾಧ್ಯತೆ ಉಂಟು. ದಾನ ಅಭಿವೃದ್ಧಿ ಆಪುನ ಪಂಡ ಒಂಜಿ ಅಭಿವೃದ್ಧಿ ಆಪುನ ಮಟ್ಟ ಒಂಜಿ ತರತ ವಿಷಯನೇ ಬೇತವು ನಮ್ಮ ನಮ್ಮ ಅಂಚ ಮಿತ್ತು ಬರೋದಿಲ್ಲ. ಚಿಲ್ಲರೆ ಕಾಸಿಗೆ ಪಣಪುನಂಚಿನ ಕಾಲ. ನಿಗಲು ತೂದು ದುಮ್ಮು ಮತ ಬಸ್ಸಿಟ್ಟು ಬರೆಯೋದೊಂದು ಇತ್ತೇರು ಸಾಧಾರಣ ಇಂಚಿಪವನ್ನ ಚಿಲ್ಲರೆ ಕೊರ್ಲೆ, ಚಿಲ್ಲರೆ ಕೊರ್ದು ಸಹಕಾರ ಮಲ್ಪಲೆ ಪಂದು. ಇತ್ತ ಅಂಚಿತ್ತು ಇತ್ತ ಮೊಳ ಮೊಳ ಮಾಲ್, ಮೊಳ ಮೊಳ 5 star hotel, 5 star ಮಾಲ್ಗಳಿಟ್ಲ ಚಿಲ್ಲರೆ ತೆಗೆದುಕೊಂಡು ಬನ್ನಿ ಅಣ್ಣಂದಿರೆ, ಚಿಲ್ಲರೆ ತೆಗೆದು ಬನ್ನಿ ಬನ್ನಿರಿ ಮೇಡಮ್ ಅವಲೆ ಇಂಚಿನ ಮತ ಬರ್ನು. ಇಂಕ ಬಾಯೇ ಬರ್ಪುಜಿ ಮರೆ ಪನ್ನರೆ. ಈ ಚಿಲ್ಲರದ ವಿಷಯ ಪನ್ನಗ ನಮಕ್ ಒಂಜಿ ತರ ಆಪುಂಡು ಬಾಯಿ. ಅಂಡ್ ಇತ್ತ ಅವೇ ಇಂಪಾರ್ಟೆಂಟ್ ಆಯಿನ ಅಗತ್ಯವಾದ ವಿಷಯ, ಅಗತ್ಯ ವಸ್ತು ಅವು ಇಜ್ಜಿಲ್ಲ ಅಂಗಡಿಗೆ ಪೋದು ಎಂದ ಮರೆ ಒಂಜಿ ಸಕ್ಕರೆ ಕೊಡ್ಲೆ ಬಂದು ಸಕ್ಕರೆ ಕೇಂದ್ರ ನಮಕ್ ಅಕ್ಲು ಡಿಮ್ಯಾಂಡ್ ಮಲ್ಪುನ ಚಿಲ್ಲರೆ ಬೋಡು. ನಮ ಡಿ ಚಿಲ್ಲರೆ ಕೊರ್ನ ಮಾತ್ರ ನಮಕ್ ಅಕ್ಲು ಮರ್ಯಾದೆ ಕೊರ್ಪುನಿ. 500 ರೂಪಾಯಿದ ನೋಟ್ ಕೊರ್ನ ಬೇ 500 ರೂಪಾಯಿ ಚಿಲ್ಲರೆ ಇಜ್ಜ ಚಿಲ್ಲರೆ ಕೊರ್ನ ಮಾತ್ರ ಡಿಮ್ಯಾಂಡ್ ನಂಗೆ. ಒಂಜಿ ಬಂಗಾರ ಒಂಜಿ ರೂಪಾಯಿದ ಕಾಯಿನ್ ಕೊರ್ನ ಒಂಜಿ ಬಂಗಾರ ಕೊರ್ಲೆ ಜನಕ್ಕೆ ಮಾತ್ರ ಸಂತೋಷ ಇರ್ತದೆ. ಆಂಡ ಕರ್ರಿ ನಲ್ಲ ನಲ್ಲ ಕರ್ರಿ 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 ಏತುಂಡು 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 ಒಂಜಿ ಬಣಲಾಡ್ ಕಾಣ್ತದೆ. ಚಿಲ್ಲರೆ ಕೊರ್ನಲಾಗಲೇ ಭಾರಿ ಖುಷಿ ಆವು. ಈ ನೋಟ್ 2000 ನೋಟ್ ಒಂಜಿ 100 ಕೊರ್ನಲ ಜನಕ್ಲೆ ಗುಮಾನ ಮಲ್ಪುಜೆ ನಿಕ್ ನಾನು ಓಡಿ ಹೋಗ್ ಮಾರೆ ಚಿಲ್ಲರೆ ಮಲ್ಪರೆ. ಪರಿಸ್ಥಿತಿ ಆ ಲೆವೆಲ್ಗೆ ಬೈದು. ದೊಂಬುದ ಕಲರ್ ಮಲ್ಲ ಮಲ್ಲ ನೋಟು ಇತ್ತನಕ್ಲೆ ಡಿಮ್ಯಾಂಡ್ ಇತ್ತದಲ್ಲಡೆ ಎಲ್ಲಿ ಎಲ್ಲಿ ಒಂಜಿ ಒಂಜಿ ಕಾಯಿನ್ ಇತ್ತನಂಚಿನ ಚಿಲ್ಲರೆ ಕಾಸು ಇತ್ತನಕ್ಲನೇ ಡಿಮ್ಯಾಂಡ್ ಇತ್ತೆ. ಶ್ರೀಮಂತರಿಗೆ ವ್ಯಾಲ್ಯೂ ಇಜ್ಜಿತ್ತೆ, ನೋಟುದಕ್ಲೆ ವ್ಯಾಲ್ಯೂ ಇಜ್ಜಿತ್ತೆ, ನೋಟು ದಟ್ಟಿಗೆ ವ್ಯಾಲ್ಯೂ ಇಜ್ಜಿ, ಕಾಯಿನ್ ದಟ್ಟಿಗೆ ವ್ಯಾಲ್ಯೂ. ಎರಡಲ್ಲೊಂಜಿ ನಟನಕ್ಲ ದಿಂಜ ಕಾಯಿನ್ ಇತ್ತಿನ ಮಾತೆಲ್ಲ ಕಾಯಿನ್ ತೂವೊಂದು ಅಡ್ಡ ಕಾಸ್ದ ಏನ ಸುಮಾರು ಕಾಯಿನ್ ಉಂಟು ಮರೆ. ಇತ್ತದ್ದು ದುಂಬು ಮತ ಕಾಯಿನ್ ಪಂಡ ಒಂಜಿ ದಬ್ಬಿ ಪಾಡ್ರೆ. ಇತ್ತೆ ಕಾಯಿನ್ ದಬ್ಬಿ ಪಾಡ್ನತ್ತೆ. ಇತ್ತೆ ಕಾಯಿನ್ ಅಂಡ mall, shopping mall coin main ಮುಖ್ಯವಾಯಿನ ವಿಷಯ. ಪರಿಸ್ಥಿತಿ ಓಡಿ ಮುಟ್ಟ ಬತ್ತನ ಮಣ ದುಂಬುದಕ್ಲು ಮತ ನೋಟುಗೆ ಬಿಡೋದು, ನೋಟು ತಟ್ಟಿ ತಿಕ್ಕಿರ ಬಿಡೋದು ನಟ ತಿರ್ಗೊಂದಿತ್ತಾರೆ ಪಾಪದಾಗಲಿ. ಇದೇ ಶ್ರೀಮಂತರು ಮತ್ತು ಕಾಯಿನ್ ಬಿಡೋದು ಆಟ ತಿರ್ಗೊಂದಿಲ್ಲ. ಅಂಗಡಿ ಆಮೆ ಅಂಗಡಿ ಈಮೆ ರಿಕ್ಷಾ ಉಳ್ಳೆ ಬಸ್ ಮತ್ತೆ ಕೇಂದು ನಮ್ಮ ಚಿಲ್ಲರುಂಡ ಚಿಲ್ಲರುಂಡ 500 ರೂಪಾಯಿ ಚಿಲ್ಲರುಂಡ, 100 ರೂಪಾಯಿ ಚಿಲ್ಲರುಂಡ, 200 ರೂಪಾಯಿ ಚಿಲ್ಲರುಂಡ, 10 ರೂಪಾಯಿ ಚಿಲ್ಲರುಂಡ, 1 ರೂಪಾಯಿ ಚಿಲ್ಲರುಂಡ.